ನಮ್ಮ ಮಲ್ಪುನ ಪ್ರತಿ ಒಂಜಿ ಪ್ರಾಡಕ್ಟ್ ಲ ಎನ್ನ ಮಗಲಿಗೆ ಟೆಸ್ಟ್ ಮಂತದೆ ಅನ್ನಿಕ್ಲೆಗ್ ಮಲ್ಪು ಹೊಸತ್ತು ಒಂಜಿ ಫುಡ್ ನಮ್ಮ ಮಲ್ತದ 2 ವರ್ಷದ ಮಿತ್ತದ ಜೋಕ್ಲೇರ್ ಪತಿನ 6 ವರ್ಷದ ಜೋಕ್ಲ ನಮುಟ ಸೊ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ ಬಂದ ದೇಸನಗಳ ಸಾನ್ವಾ ಮುಲ್ಕೋ ಪಡವತಂದು ದೇರ್ತಿರಿ ಮೂಲಂಜಿ ಲಾಯ್ಕಡ್ ಮಾರ್ಕ್ ಆತನಿಂಗಳ ಸಾನ್ಬಾಬದ ಒಂಜಿ ಕೆಪ್ಪಿಡು ಗೈಸಲೆ ಕಡಪಿನ ಕಲ್ಲು ಮಲ್ತದೆ ಬೀಚ್ ಒಂಜಿ ಕಡಪಿನ ಕಲ್ಲು ಅಂಚನೆ ನಮಕ್ ಲೈವ್ ಬರ್ಪಿನ ಕಮೆಂಟ್ ಬಾಕ್ಸ್ ಪಾಡ್ದ ಜಾರ್ನಿಗಳು ಏಪ ಲೈವ್ ಬರೋಡಿ ಒಂಜಿ ಸಬ್ಸ್ಕ್ರೈಬರ್ ಪಾಡ್ದೇರು ಸಂಡೇ ಬರ್ಲಿ ಬಂದು ಗುಟ್ಟು ಬಂದ ಎಂಚದಾನಿ ಅಂಚೆ ಗುಟ್ಟು ಬಂದಿನ hi lovers family guys good morning ಮಾತಿರಗ್ಲ ಇನ್ನು ಆ್ಯಕ್ಚುಲಿ ಸಂಕ್ರಾಂತಿ ಅಂಚೆ ಅದು ಬಿದ್ದಾಡ್ದ ನಾವು ನಮ್ಮನ ಒಂಜಿ ದೈವದಿಲ್ಲ ಬಿದ್ದಾಡ್ದ ಅಂಚೆನೆ ಇನ್ನೇ ಒಂಜಿ ಡೈಲಿ ರುಟೀನ್ ಬ್ಲಾಗೆ ಸೊ ಎಂಥ ವೀಡಿಯೋ ನಾನು ಸ್ಟಾರ್ಟ್ ಮಾಡ್ಕೊಡ್ದಮ್ಮ ನಿಗಲ್ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿದ್ರೆ ಸಬ್ಸ್ಕ್ರೈಬ್ ಅಂತಂದ್ರೆ ಅಂಚೆನೆ like share comment ಮಾಡ್ಲೇ ಐತೆ ನಮ್ಮ ಸಾನ್ವಿ ದಾದ ಅಂತಂದಿರ್ಲಿರಂತ ತೂದ್ ಬರ್ಕಪ್ಪ ಗೈಸ್ ಎಲ್ಲ ಸಾನ್ ಬಾಬಾ ಮೂಲ್ ಬಿದ್ದಾಡ್ದು ರೆಡಿ ಅದು ಅಂತ ಇರುತ್ತೆ ಸಾನ್ವಿ ಹಾಯ್ ಮಂತ್ಲು ಸಾನ್ವಿ ಹಾಯ್ ಅಚ್ಚು ಹಾಯ್ ಅಚ್ಚು ಹೌದಾನೆ ಅಚ್ಚು ಅಚ್ಚು ಬರ್ಬಿನಿ ಏ ಅಚ್ಚು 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 ಅಚ್ಚಚ್ಚೋ ಹಾಯ್ ಮೇಡಮ್ ಪೋಯಿನಿಯ ಮೇಡಮ್ ದೇಸನಗಳ ಸಾನ್ವಾ ಮುಲ್ಕೋ ಪಡವತಂದು ದೇರ್ತಿರಿ ಮೂಲಂಜಿ ಲಾಯ್ಕಡ್ ಮಾರ್ಕ್ ಆತನಿಂಗಳ ಸಾನ್ ಬಾಬದ ಒಂಜಿ ಕೆಪ್ಪಿಡು ದಾಡ್ ಆತಿನವು ಸಾನ್ವಿ ದಾಡ್ ಆತಿನವು ಪನ್ನೆ ಗೈಸ್ ನಕಲೆ ಪನ್ನೆ ಗೈಸ್ ಎಂಗುಲು ಕೈ ಮುಗಿದು ಪುರ ಬತ್ತ ನಾನೈತೆ ಮೂಲ ಒಂಚೂರು ಮಾರ್ಕೆಟ್ ಬತ್ತ ಬೆಲ್ಲ ಪುರ ಬೋಡಿತ್ತದೆ ಅಂಚ ಹತ್ತುಲಿ ಬೆಲ್ಲ ಪುರ ಪತ್ತೊಂದು ಸಾನ್ ಬಾಬಾ ಕೊಂಚ ಮಿಕ್ಸರ್ ಬೋರ್ಡ್ಗೆ ಸ್ವೀಟ್ the ಚಲ ಇತ್ತೇನೆ ಜೊತೆ ಕೊರ್ರೆ ಅಂತೀರ ಮತ್ತೆ ಅದೇ ಶಾನು ಮುಚ್ಚಿ ಇಲ್ಲ ಪೊದ್ದೆತ್ ಕೊಡ್ತೀರ ಮೂರು ತಿನ್ನರ ಬಲ್ಲಿ ಆಕ್ಷನ್ ಆಕ್ಷನ್ ಮಂತ್ಲಿ ಒಂಜಿ ದಾದೆ ಒಂದು ದಾದೆ ಪೋಷ ತಂಗಿಯ ಪೋಯಾ ಇಲ್ಲ ತಿಂಕ ಹಾ ಬಾ ಗೈಸ್ ಬತ್ತ ಅಂಕಲ್ ಇಲ್ಲಾಗ ಇಲ್ಲಿ ರಾಜರ್ಲ ಸಾನುಲ್ಲ ದಾದ ನಾ ಗುಟ್ಟು ಒಂದೊಂದು ಲೇರು ಎಂಚ ಗುಟ್ಟು ಬಂದ ಎಂಚದಾನಿ ಅಂಚೆ ಗುಟ್ಟು ಬಂದಿನ ಇರ್ ದೂರ ಹೋದ್ ಬರ್ತೀನಿ ಅಂಗಡಿಗೆ ಅಯ್ಯೋ ಸ್ವಾಮಿ ಜೋಜು ಬಬ್ಬನ ನೆನಪೆ ಇಜ್ಜಿ ಅಂಗಡಿ ಮಾತ್ರ ನೆನಪಪ್ಪನ ಸ್ವಾಮಿ ಜೋಜು ನಡಿ ಪೋದ್ ಬರ್ತೀನ ತಿನ್ನಮ್ಮ ಸ್ವಾಮಿ ತುಜೇರೆ ಅಂದೆ ಶಾಮಿತ್ತು ಜೀರಿಗೆ ಆಸೆ ಅಮ್ಮೇರ್ ನಟ್ಟೊಂದು ಹಿಂಕೊಂಜಿ ಕೊರ ಹಿಂಕೊಂಜಿ ಕೊರ ಒಂಜಿ ಕೊರ್ಲೆ ಪಪ್ಪ ಅಂಜಿ ಅದೇ ಗೈಸ್ ಇತ್ತೆ ನಮ್ಮ ಮಾಮ್ಸ್ ಕಿಚನ್ಗೆ ಬೈದೆ ಲೈಡ್ ಮರ್ದು ಮಂತೊಂದಿರ್ಲಿಲ್ಲ ಅಂಚೆ ಅದು ಪೂರ ಡೋರ್ ಪೂರ ಕ್ಲೋಸ್ ಆತನ ಇನಿ ಮನಾರ ಮರ್ದಿದ ಪ್ರಿಪರೇಷನ್ ಒಂದೊಂದು ಅಂಚೆನೆ ಹೊಸತ್ತು ಒಂಜಿ ಫುಡ್ ನಮ್ಮ ಮಲ್ತದ 2 ವರ್ಷದ ಮಿತ್ತದ ಜೋಕ್ಲೇರ್ ಪತಿನ 6 ವರ್ಷದ ಜೋಕ್ಲ ನಮುಟ ಸೊ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ ಬಂದು ಆಲ್ರೆಡಿ ನಮ್ಮ contact the list ಇತ್ತಿನಕ್ಲೆಗ್ status ಪಾಡ್ದೆ ಕೆಲವರು ಬೈಲ ಮಲ್ತದೇರು ಈ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ ದೆತೊನ್ ನೆಡ್ದೆ ಜೋಕ್ಲನ ವೆಯ್ಟ್ ಗೇನ್ ಆಪುಂಡು ಅಂಚೆನೆ ಸ್ಟ್ರಾಂಗ್ ಆಪೇರು ಮಸ್ತ್ ಹೆಲ್ಪ್ ಆಪುಂಡು ಜೋಕ್ಲೆಗ್ ಐಕೋಸ್ಕರ ಒಂಜಿ ಈ ಪ್ರಾಡಕ್ಟ್ ಎಲ್ಲ ನಮ್ಮ 2 ವರ್ಷದ ಮಿತ್ತದ ಜೋಕ್ಲೆಗ್ ಮಲ್ತೊಂದಿಲ್ಲ ಒಂದು ನಮ್ಮ ಕಸ್ಟಮರ್ಸ್ ನಕುಲಿ ನಂಗೆ ಎಂಕ್ ಕೊಡ್ತೀನಿ ಐಡಿಯಾ ದಯಪಂಡ 2 ಇಯರ್ ಮುಟ ಜೋಕುಲ್ ಸಿರ್ಲಾಕ್ ತಿನ್ಪೇರು ರಾಗಿ ಸಾರಿ ತಿನ್ಪೇರು ಬಟ್ ಬೊಕ್ಕ 2 ಇಯರ್ ಹಿಡ್ದು ಬೊಕ್ಕ ಅಕ್ಲೆ ಬೋರ್ ಆಪ್ ಸಿರ್ಲಾಕ್ ತಿನ್ ತಿಂದು ಬೋರ್ ಇವನ್ ನಂಕ್ಲ ಆತೆ ಒಂಜಿ ಪ್ರಾಡಕ್ಟ್ ಒಂಜೇ ಒಂಜಿ ಫುಡ್ ತಿಂದು ತಿನ್ನೋಲ್ ಅವೇನೆ ತಿನ್ನೋಡ್ ಪಂಡ ಅವು ನಂಕ್ಲ ಬೋರ್ ಆಪುಂಡತೆ ಸೊ ಐಕೋಸ್ಕರನೇ 2 ವರ್ಷದ ಮಿತ್ತದ ಹೊತ್ತಿನ 6 ವರ್ಷದ ಜೋಕ್ಲೆ ಮುಟ ಈ ಒಂಜಿ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ ನಮ್ಮ ಮಲ್ತದ ಸೊ ಅಂಚನೆ ಕುಡಂಜಿ ಪ್ರಾಡಕ್ಟ್ ಲ ಅವೊಂದುಂಡು ಸೊ ವಾಯ್ ಪೆಟ್ಟಿಗೆ ಅನ್ ಪನ್ಪೆ ಈ ಸಿರಿಧಾನ್ಯ Nutri mix board ತಂಡ ಸ್ಕ್ರೀನ್ ನಂಬರ್ ಪಡೊಂದುಲ್ಲೆ ಐಕ್ ಕಾಂಟ್ಯಾಕ್ಟ್ ಮನ್ಪೊಲಿ ನಿಕ್ಲೆಗ್ ಇದು ಎಂಚ ಉಂಡು ಪೌಡರ್ ಓಕೆ ಎಂಚ ಮಲ್ಪುಲಿ ಪ್ರಿಪೇರ್ ಪ್ರಿಪೇರ್ ಎಂಚ ಮಲ್ಪುಂಡ್ಲ ನಿಕ್ಲೆಗ್ ಪಂದು ಕೊರ್ಪೆ ಸೊ ಪೋಯ್ ಗೈಸ್ ಒಂದುವೇ ಸಿರಿಧಾನ್ಯ Nutri mix so ಈ Nutri mix 25 items ಪಾಡುವ ನಮ್ಮ 25 ಇಂಗ್ರೀಡಿಯೆಂಟ್ಸ್ ಉಪ್ಪುನ್ನೆಟ್ neck jaggery add ಮಂತದ jaggery add ಮಂತಿಜ್ಡ ಒಂದೇನು ತಿನ್ರೆ ಅಪ್ಪಜಿ ಸೊ ತುಲೆ ಮೂಲು ಪೂರ ಮೆನ್ಷನ್ ಮಂದೆ ಅನ್ನ ದಾದ ಮಾತ ನಮ್ಮ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದ ಪಂದ್ ಮಾತಲ ಉಂಡು ಒಂದು ಪರ್ನಿಗಳು ಸೊ ನೆಕ್ಲ 1/4 ಕೆಜಿಗೆ 299 ಅರ್ಧ ಕೆಜಿಗೆ 499 ಸೊ ತೂ ಒಂದು ಪರ್ತುಲೆ ಒಂದು ಹೊಸತ್ತು ನಮ್ಮ ಇತ್ತೆ ಸೇಮ್ ಪ್ರಿಪೇರ್ ಒನ್ನಾಗಿ ಇಂಚನೆ ಕಲರ್ ಬರ್ಕೊಂಡು ಇನ್ನೆಟ್ಟುಂಡತೆ ಅಂಚನೆ ಕಲರ್ ಬರ್ಕೊಂಡು ಸೊ ಮಸ್ತ್ ಟೇಸ್ಟ್ ಲಾಪುಂಡು ಎಂಕುಲ್ neck jaggery add ಮಲ್ತದ But taste ತೂದು ನಿಕುಲ್ ಕುಡೋರ ಜಾಗ್ರಿನ ಅಂತ ಆಡ್ ಮನ್ಪೊಡು ಆಪುಂಡು ಮಸ್ತ್ ಕೈಪೆ ಉಂದು ಐಕೋಸ್ಕರ. ಸೊ ಮಸ್ತ್ ಬೆಲ್ಲ ಆಡ್ ಮಲ್ದ ಬಟ್ ತೂಲೆ ಚಪ್ಪೆ ತಂದ ಪಾರ್ದು ಕೊರ್ಲೆ. ಸೊ ಒಂದು ಬೋಡಿ ತಂದ ಸ್ಕ್ರೀನ್ ನಂಬರ್ ಬರೋದು ಐಕ್ ಕಾಂಟ್ಯಾಕ್ಟ್ ಮನ್ಪಲೆ ಗೈಸ್. ತುಲೆ ಮೂಲ ಮನಾರ ಮರ್ದದ ಪ್ರಿಪರೇಷನ್ ಆವೊಂದುಂಡು. ನೀರುಳ್ಳಿ ಮಾತ ಫ್ರೈ ಮಂತೊಂದುಲ್ಲೆರ್ ಮೇಡಮ್ ಉಲ್ಲೇರು ಮುಲ್ತೊಲೆ ಮೇಡಮ್ ಮುಲುಲ್ಲೆರ್ ನಮ್ಮ ಹೆಡ್ ಮೇಡಮ್ ಪೂರ ತೂಪೇರು ಅತ್ತೆ ಶಂಟಿ. ನೀರುಳ್ಳಿ ಕಾಯ್ದಂಡ ಇಜ್ಜ ಅತೆ ಬೆಲ್ಲ ಸರಿ ಆತನ ಇಜ್ಜ ಪೂರ ಟ್ರೈನಿಂಗ್ ಕೊರೊಂದುಲ್ಲೆರಂಗಲ ಆಶಾಂಟಿ ಅತೆ ಅತೆ ತೆಲ್ಪ್ಲೆ ಪರ್ಚಿಗೆ ಕೂಡ ಇಲ್ಲೈತೆ ಸ್ಟಾರ್ಟ್ ಮಂತಿನ ಹತ್ರ ನೀರುಳ್ಳಿ ಮಾತ ಫ್ರೈ ಆವೊಂದುಂಡು. ಸೊ ತಾರಾಯಿ ಬಜಿಲ್ ಪೂರ ನಾನು ಆವಡೆ ಅತ್ತ ಆಂಡಿ ಆಂಡ ಪೂರ ತೋಪದಲ್ಲ ಉಂಡ. ಹ್ಮ್ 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 ಅಂಚ ಅಂಚ ಜೈ ಕ್ಯಾಕುಲ್ ಮರ್ದು ಮಂತೊಂದುಲ್ಲೇರು ಅಂಚನೆ ಮೂಲ್ತುಲಿ ಮೂಲು ರಾಗಿದ ಕಲ್ಲನ್ ಜತ್ತೊಂದುಲ್ಲೇರು ನಮ್ಮ ದಿವ್ಯ ಮೇಡಮ್ ತುಲೆ ಒಂದಾತನೆ ಜತ್ತದು ಒಂದಿತ್ತ ನಮ್ಮ ರಾಗಿ ಲಡ್ಡುಗು ಅದಕ್ಕೋಸ್ಕರ ಅವಳು ಮಸ್ತ್ ಶೆಕೆ ಹಾಕೊಂಡು ಫುಲ್ ಬಂದಾತಂಡು ಅದಕ್ಕೋಸ್ಕರ ಬಿದೇ ಬರ್ತದೆ ಜತ್ತೊಂದುಲ್ಲೇರು. ಯಾಪಂಡ ಒಂಜಿ ಡೋರುನ್ಲ ಓಪನ್ ದೀಪುಜ ಆತ್ ಬೇಪುಂಡು ಲೈ ಒಂಜಿ ಮೇಟ್ ತೂತ ಬೆಚ್ಚ ಒಂಜಿ ಮೇಟ್ ಫ್ಯಾನ್ ಪಾಡ್ಲ ಪಾಡ್ಲಕ್ ಇಜ್ಜಿ ಅಂಚ ಅದಕ್ಕೋಸ್ಕರ ಆರು ಗಾಳಿ ಬೊರ್ಚಿಂದು ಅಂಚತಲಿ ರಾಗಿದೊಂಜಿ ಕಲ್ನಾಡು ನಾನು ಮಲ್ಲ ಒಂಜಿ ಬೇಲೆ ಇತ್ತೆ ಇದು ರಾಗಿ ಲಡ್ಡುಗು. ನಾನು ರಾಗಿ ಸರಿಕ್ ಉಂಡತೆ ನಾಡ್ರೆ ಮಸ್ತ್ ಉಂಡು ರಾಗಿ ಸರಿಕ್ ನಾಡ್ರೆ. ಸೊ ಲಡ್ಡು ಗಾಂಡ ಎಂಕುಲು ಅಂತಂತೇನೆ ದೆತ್ತದ ಮಲ್ಪುನು ಒಂಜಿ ರೆಡ್ ಪ್ಯಾಕೆಟ್ ಅಂಡ ಒಂಜಿ 500 ಗ್ರಾಮ್ ದೆತ್ತದ ಕಲ್ಲು ಜತ್ತದ ಮಲ್ಪುನು ಇಜಿಂದ ಆಪುಜಿ ಇಡೀ ದಿನ ಐಕ್ಯ ಪೊರ್ದು ಬೋರ್ಡ್ ಆಪುಂಡು ಐಕೋಸ್ಕರ ಅಂಚ. ಸೊ ತುಲೆ ಈ ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ್ ಇತ್ತಂಡ healthy products board ಇತ್ತಂಡ ಕೂಡ ಕೂಡ ಬನ್ನೊಂದುಲ್ಲೆ ಸ್ಕ್ರೀನ್ ನಂಬರ್ ಬನ್ನೊಂದುಂಡು ಐಕ್ ಕಾಂಟ್ಯಾಕ್ಟ್ ಮಲ್ಪಲೆ. ಇತ್ತೆ ಯಾನ್ ನಿಕ್ಲೆಗ್ ನ್ಯೂಟ್ರಿ ಮಿಕ್ಸ್ ಎಂಚ ಪ್ರಿಪೇರ್ ಮಲ್ಪುನೊಂದು ತೋಚ್ಪಾವೆ ಪೊಯ್. ಇತ್ತೆ ನಮ್ಮ ತೂಕ ಎಂಚ ಒಂಜಿ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ ಮಲ್ಪುನು ಪಂದ್. ಈ ಸಿರಿಧಾನ್ಯ Nutri mix the items ಉಂಡತೆ ಉಂದೇನು already ನಮ್ಮ ದೆಕ್ಕದ್ ನುಂಗಾದ್ ಫ್ರೈ ಮಲ್ತದ್ ಪೊಡಿ ಮಲ್ತ ಸಾರ್ದ್ ಈ ಪೊಡಿನ ಒಂಜಿ ರೆಡಿ ಮಲ್ತದ. ನೆಕ್ಸ್ಟ್ ಕೂಡ ಮಲ್ಪುನಗ ನಿಕ್ಲೆಗ್ ಪ್ರತಿ ಒಂಜಿ ಪ್ರಾಸೆಸ್ ಅನ್ನು ನಿಕಲೊಟ್ಟಿಗೆ ಶೇರ್ ಮಲ್ಪ. ಇತ್ತ ನಮ್ಮ ನ್ಯೂಟ್ರಿ ಮಿಕ್ಸ್ ಒಂಜಿ ಎಂಚ ಪ್ರಿಪೇರ್ ಮಲ್ಪುನ ತೂಕ. ಸೊ ನೆಟ್ ಇತ್ತೆ ಆನ್ ಒಂಜಿ 2 ಚಮಚದ ಅದ್ದೆಪ್ಪು ಇತ್ತೆ 1/4 ಕೆಜಿದ ಒಂಜಿ ಪೌಡರ್. ಸೊ ಇತ್ತೆ ಆನ್ 2 ಚಮಚದ ನೆಕ್ ಪಾಡುವೆ. ಇತ್ತ ನೆಕ್ 2 ಚಮಚದಾತ ಪಾಡಿಯ ನಾನು ಇತ್ತ ನೆಕ್ ಒಂತೆ ನೀರು ಒಂದೇ ಸ್ಪೆಷಾಲಿಟಿ ದಾದ ಪಂಡ ಒಂದೇನು ನೀರಿಡ್ಲ ಮಂತ್ ಕೊರಲಿ ಅಂಚನೆ ಪೇರಿಡ್ಲ ಮಂತ್ ಕೊರಲಿ. ಇತ್ತ ಜೋಕ್ಲೆ ಪೇರ್ ಮಿನಿ ಆಯ್ಜಿದ ನೀರಿಡ್ಲ ನೀರ್ಲ ಆಪ್ಷನ್ ರಡ್ಡನ್ಲ ಸೇರ್ಲ ಮಲ್ಪುಲಿ ಪೇರ್ಲ ಒಂತೆ ಪಾರ್ದು ನೀರ್ಲ ಒಂತೆ ಪಾರ್ದ್ಲ ಕೊರಲಿ ಅವಂತೂ ಮಸ್ತ್ ಟೇಸ್ಟ್ ಆಪುಂಡು. ಸೊ ನಿಕಲ ಜೋಕ್ಲೆಗ್ ಪೇರ್ ಇಷ್ಟೇಜಿಡ ಪೇರಿಡ್ ಕಫ ಆಪುಂಡು ಅಂಡ ಕಲ್ ನೀರಿಡೆ ಬಾಯ್ಲ್ ಮಂತ್ ಕೊರಿ ಎರಡಾಂಡ್. ನೆಕ್ಕಿತ್ತಾನ ಒಂಜಿ ಲೋಟೆ ನೀರ್ ಪಾಡೊಂದುಲ್ಲೆ ತುಲೆ ಒಂಜಿ ಲೋಟೆಲ ಪಾಡೊಲಿ ನಿಕ್ಲೆಗ್ ತೆಲ್ಪುಲ ಮಲ್ಪೊಲಿ ಅಂಚನೆ ದಪ್ಪುಲ ಮಲ್ಪೊಲಿ ನೇನು ತುಲೆ ತೂತು ಪಾಡೊನ್ಲೆ ಒಂದೇನು ಮಲ್ಲ ಕುಲ್ಲ ಪರೊಲಿ ನೋ ಪ್ರಾಬ್ಲಮ್. ಇತ್ತೆ ಜೋಕ್ಲೆ ಗಾಂಡ ಒಂತೆ ದಪ್ಪ ದಪ್ಪನೆ ಮಂತದ್ ಕೊರ್ಲೆ ನಿಕುಲ್ ಪರ್ಪರಡ ಒಂತೆ ತೆಲ್ಪು ಮಲ್ತದ್ ಪರೊಲಿ. ಕನ್ಸಿಸ್ಟೆನ್ಸಿ ಇತ್ತಂಡ ಯಾವು ನೆಕ್ಕಿತ್ತಾನ ಪೇರ್ಲ ಆಡ್ ಮನ್ಪ ನೆಕ್ಕಿತ್ತಾನ ಚೂರೇ ಚೂರು ಪೇರ್ ಪಾಡೊಂದುಲ್ಲೆ ತುಲೆ ಅಂಚನೆ ನಿಕುಲು ಈತ ತೆಲ್ಪು ಮಲ್ತಿ ಬೊಕ್ಕ ಒರ ಟೇಸ್ಟ್ ತೂಲೆ. ನಿಕಲ ಬಾಲೆಗ್ ನಿಕುಲು ಜಾಸ್ತಿ ದೀಪೆ ಕೊರೊಂದು ಇಜ್ಜಾರಡ ಈತ ದೀಪೆ ಯಾವುಂಡು ಒಂಜಿ ವೇಳೆ ಚಪ್ಪೆ ತಿನ್ಪು ಚಪ್ಪೆ ತಿನ್ಪುಜಿಡ ಬಾಲೆ ಒಂಚೂರು ಬೆಲ್ಲ ಪಾಡುಡ ಒಂಜಿ ಎಲ್ಲಿಯ ತುಂಡು ಪಾಡ್ನ ಯಾವುಂಡು ಈತ ಒಂಜಿ 2 ಚಮಚ ಎಲ್ಲಿಯ ತುಂಡು ಪಾಡ್ನ ಯಾವುಂಡು ಸರಿ ಆಪುಂಡು. ಸೊ ಯಾನ್ ಲೆತ್ತೆ ಒಂಜಿ ಎಲ್ಲಿಯ ತುಂಡು ಪಾಡುವೆ ನೆಕ್ಕಿತ್ತಾನ ಇದೇ ಎಲ್ಯ ಅಂದ ಅತ್ತ ಒಂಜಿ ಎಲ್ಲಿಯ ತುಂಡುನ್ ಪಾಡೊಂದಿಲ್ಲೆ ಚೂರು ಟೇಸ್ಟ್ಗೆ ಮಾತ್ರ ಒಂದೇನಿತ್ತೆ ಪಾಡ್ದು ಬಾಯ್ಲ್ ಮಲ್ಪರೆಗ್ ಬಿಡುಕನ ಒಂಜಿತ್ತೆ 5 ಮಿನಿಟ್ ಉಂದು ಬಾಯ್ಲ್ ಆಪುಂಡು ಇಂಚ ಕೈ ತಿರ್ಗ ಒಂದೇ ಪೋಡು. ಸೊ ಲಾಯಕ್ ಮಂತದ್ದು ಕುಂದಾವಡು. ನಮ್ಮ ಮಲ್ಪುನ ಪ್ರತಿ ಒಂಜಿ ಪ್ರಾಡಕ್ಟ್ ಲ ಎನ್ನ ಮಗಲಿಗೆ ಟೆಸ್ಟ್ ಮಂತದೆ ಅನ್ನಿಕ್ಲೆಗ್ ಮಲ್ಪುನು ದ್ಯಾಪಂಡ ಎನ್ನ ಮಗಲಿಗೆ ಮಸ್ತ್ ಇಷ್ಟ ಆತಂದ್ರೆ ಸಾನ್ವಿ ಯಾನ್ ಮಲ್ತುಕೊಂಡ ಮಸ್ತ್ ಶೋಕುಡು ತಿನ್ಪೋಲು ಅದಕ್ಕೋಸ್ಕರನೇ ಪ್ರತಿ ಒಂಜಿ ಪ್ರಾಡಕ್ಟ್ ಲಾತೆ ರಾಗಿ ಸರಿ ಆವಡ್ ಸಿರ್ಲಾಕ್ ಆವಡ್. ಸೊ ಅಲ್ಲಿಗೆ ಮಲ್ತು ಕೊರಿ ಬೊಕ್ಕನೆ ಯಾನ್ ನಿಕಲ್ನ ಜೋಕ್ಲೆಗ್ಲ ಮಲ್ತು ಕೊರೊಂದುಲ್ಲ ಯಾನ್ ಮೂಲು. ಸೊ ಮಸ್ತ್ ಟೇಸ್ಟ್ ಆಪುಂಡು ಜೋಕ್ಲೆಲ್ಲ ಇಷ್ಟ ಆಪುಂಡು. ಜಸ್ಟ್ ಲ್ಯಾಂಡ್ ಒಂದಕ್ಕೆ 5 ಮಿನಿಟ್ಲ ಬೋಡೊಂದಿಜ್ಜಿ ಜಸ್ಟ್ 2 ಮಿನಿಟ್ ಆಪುಂಡು. ಸೊ ಬೇಗ ಆಪಿನಂಚಿನ ಒಂಜಿ ಬೇಬಿ ಫುಡ್ ಉಂದು. ಸೊ ತೂವೊಂದು ಪರ್ತಲೆ ದಪ್ಪಲಾತಜಿ ತೆಲ್ಪುಲಾತಜಿ. ಸೊ ಕನ್ಸಿಸ್ಟೆನ್ಸಿ ಮಸ್ತ್ ಕರೆಕ್ಟ್ ಉಂಡು ಜೋಕ್ಲೆಗ್ ಇಂಚೆನೆ ಕೊರ್ಲೆ ಮಲ್ತದ ಎಲ್ಲ ಬೋಡಿ ತಂಡ ಹ್ಯಾಡ್ ಮಂತದ ಕೊರ್ಲೆ ನಿಕಲ ಜೋಕುಲು ಚಪ್ಪೆ ತಿನ್ಪೆರಡ ಅಂಚೆನೆ ಕೊರೊಲಿ. ಬಟ್ ಒಂದು ಸೀಡ್ಸ್ ಪೂರ ಕೈಪೆ ಐಕೋಸ್ಕರ ನೆಕ್ ಜಾಗ್ರೆ ಆಡ್ ಮಲ್ಪೊಡೋಯ್ ಪನ್ ಪನ್ಪುನು ಇಜಿನ ಜೋಕುಲು ತಿನ್ಪುಜೇರು ಜೋಕುಲು ತಿಂದಿಜೇರಡ ಇಂಚಿನ ಪೂರ ಎಡಿಡ್ ಐಟಮ್ಸ್ ಪೋಪುಜಿ ಬಂಜಿಗ್ ಐಕೋಸ್ಕರನೇ ಬೆಲ್ಲ ಆಡ್ ಮಂತ್ ಕೊರ್ಲೆ. ರಾಕ್ ಶುಗರ್ ಬೊಕ್ಕ ಶುಗರ್ ಹಿಡ್ದು ಬೆಲ್ಲ ಎಡ್ಡತೆ ಐಕೋಸ್ಕರ ಬೆಲ್ಲನ ಆಡ್ ಮಂತದೆ ಕೊರ್ಲೆ ನೋ ಪ್ರಾಬ್ಲಮ್. ಒಂದಿ ತಾಂಡು ತುಲೆ. ಅಂಚನೆ ಎಲ್ಲ ಸಿರ್ಲಾಕ್ ಮಲ್ಪರೆಂಡು ಐಕೋಸ್ಕರ ಮೂಲು ಮಾತ ಸೀಡ್ಸ್ ಎಲ್ಲ ನುಂಗಾರೆ ಪಾಡ್ದ ಆತಂಡು ಒಂದು ಪೂರ ದೆಕ್ಕದು ನುಂಗಾರೆ ಪಾಡ್ದಿನಿ ನಾನೈತೆ ಸಾನ್ವಿ ಲಕ್ಕನೆಟ ಕಾಪೊಡಿಯಾನ್ ಅತನೆಟ ದಾಲ ಬೇಲೆ ಇಜ್ಜಿ ಸೊ ಆರು ಲಕ್ಕಿ ಬೊಕ್ಕನೆ ಆರ್ನೊಟ್ಟಿಗೆ ವೀಡಿಯೋಸ್ ಮನ್ಪೊಡು ಅಂಚನೆ ನಮಕ್ ಲೈವ್ ಬರ್ಪಿನ ಕಮೆಂಟ್ ಬಾಕ್ಸ್ ಪಾಡ್ದು ಜಾರ್ನಿಗಳು ಸೊ ಏಪ ಲೈವ್ ಬರೋಡಿಂದಿ ಒಂಜಿ ಸಬ್ಸ್ಕ್ರೈಬರ್ ಪಾಡ್ದೇರು ಸಂಡೇ ಬರ್ಲಿ ಪಂದ್ ಸೊ ಎಂಕುಲು ಈ ವೀಕ್ ಬರೋಡೊಂದು ಇತ್ತೀನಿ ಬಟ್ ಎಂಗಲ್ನ ಪಿ ಸಿ ಒಂತೆ ಮನಿ ತೊಂದಿಜ್ಜಿ ಐಕೋಸ್ಕರ ಅಂತ ಡಿಲೇ ಒಂದುಂಡು ಒಂದನತ್ತೆ ಪಂಡ ಆನ್ ಆಪುಂಡು ಬಟ್ ನಮ್ಮ ಈ ಲೈವ್ ಸ್ಟ್ರೀಮ್ಗೆ ಒಂತೆ ಐಕ್ ದದಪಟ್ ಲೋಡ್ ಆಪುಂಡು ಐಕೋಸ್ಕರ ಅಂತ ವೆಯ್ಟ್ ಮಂತೊಂದಿಲ್ಲ ಇಜಿಂಡಿತ್ತೆ ಒಂಜಿ ಈ ವೀಕ್ ಬರ್ಪಿನೆಟ್ ಇತ್ತ ನಮ್ಮ ಲೈವ್ ಸಾನ್ವಿನೊಟ್ಟಿಗೆ ತುಕ್ ದಾದಾಪುಂಡು ಅಂತ ಬಂದು ಅಂಚನೆ ನಮ್ಮ ಕನ್ನಡ channel already start ಆತ ನಿಕಲು ಮಸ್ತ್ ಜನ ಕಮೆಂಟ್ ಬಾಕ್ಸ್ ಪಾಡೋಂತಾರೆ ಟಿಪ್ಸ್ ಪನ್ಲೆ ಟಿಪ್ಸ್ ಪನ್ಲೆ ಬೇಬಿ ಫುಡ್ ಪನ್ಲೆ ಬಂದು ಸೊ ನನ್ನ ನಿಕ್ಲೆಗ್ ಎನ್ ನೆಂಕಲ ನೆಟ್ ಕಷ್ಟ ದಪಟ್ನ daily routine vlog the ನಡುಟು ಟಿಪ್ಸ್ ಪೂರ ಇತ್ತೇನೆ ನಾನೈತೆ ಕನ್ನಡ ಚಾನಲ್ ಆಯ್ನ ಬೊಕ್ಕ ತಮ್ನೇಲ್ ನಿಕ್ಲೆಗ್ ಬೋಡಿ ಪುನಂಚಿನೇ ಉಪ್ಪುಣಿತ ಬಂಜಿ ಬೇನಂಡ ಬಂಜಿ ಬೇನದನ್ನೇ ಒಂಜಿ ತಮ್ನೇಲ್ ಉಪ್ಪುಂಡು ಸೊ ಈಸಿ ಆಪುಂಡು ನಾಡ್ರೆಲ್ಲ ಅದಕ್ಕೋಸ್ಕರ already Kannada channel start ಮಂತಿದೆ ತೂದಿತ್ತಿ ಜರಡ ಚೆಕ್ ಮನ್ಪ್ಲೆ ನಮ್ಮ ಈ channel the description ಆ channel the link ಪಾಡ್ದೆ ತೂ ಒಲಿ ನಿಕ್ಲೆಗ್ ದಾದಂಡಲ್ ಟಿಪ್ಸ್ ಬೋರ್ಡ್ ತಂದ ಕೇನೋ late comment box ಪಾಡೋಲಿ next ಓ ಮರ್ದ್ ಮನ್ಪೊಲಿ ಓ ಮರ್ದ್ ಬೋರ್ಡು ಅಥವಾ ಓ ಫುಡ್ ಬೋರ್ಡು ಏತ ತಿಂಗೋಲ್ದ ಜೋಕ್ಲೆಗ್ ಕೊರ್ಪಿನಂಚಿನ food board so ನಿಕಲ್ನ queries ಪೂರ ಇಟ್ಟು ಪಾಡೋಲಿ ಸೊ ಚೆಕ್ ಮಂತಿದ್ದೆ ಚೆಕ್ ಮನ್ಪ್ಲೆ ಅಂಚಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮಸ್ತ್ ಜನಕ್ಕೆ ಶೇರ್ಲ ಮಲ್ಪ್ಲೆ guys so support ನಿಕಲ್ನ ಮಸ್ತ್ ಆಗತ್ತೆ ನಂಗೆ ಸೊ ಅಂಚ ತೂದಿತ್ತಿ ಜರಡ ತೂಲೆ ಭಯ ಒಂಬತ್ತನ್ ಗೈಸ್ ಅಂಚ ಬೀಚ್ ಬತ್ತ ಈ ಸತಿ ವೀಕೆಂಡ್ ಒಂಚ ಎಂಗಲ ಮಿಸ್ ಆಂಡ್ ಅದೇ ರಾಜರೇ ವೀಕೆಂಡ್ ಮಿಸ್ ಆಂಡ್ ಎಂಗಲ ಶಾನಮ್ಮ ಕೇನು ಬೇರ್ತುಲೆ ಚಪ್ಪಲ್ ಪೂರ ತೆತ್ತಿದೆ ಸೊ ನಮಗ್ ಪುನಃ ಸಸಿಸ್ಲದ ಮುಟ್ಟದ ಬೀಚ್ ಅದಕ್ಕೋಸ್ಕರ ಇಡೆಗೆ ಬತ್ತ ಕೈತ ನಾನೈತೆ ರಾತ್ರಿ ಸೀದಾ ದೊಡ್ಡ ನಾವುಲು ಗಡಿಯಾರ ಮನ್ಪರೆ ಅಂಚ ಅದು ಗಡಿಯಾರ ಮನ್ಪರೆ ಪೋರೆಂಡು ರಾಜರೇ ಗಡಿಯಾರ ಬಂಡ ಅಂದಾಜು ಇಪ್ಪಂದು ಅಂದಂದು ಗಡಿಯಾರ ಬಂಡ ಮಾರ್ನಿ ಗಂಟೆ ದಂಡೆ ಕೊರ್ಪುನ ಅಂದ ಪರಾಕೆದ ಈ ಸೈಡ್ ಆಪುಡು ಕೆಲವರಿಗೆ ಗೊತ್ತಿಪ್ಪು ಏರೆಗ್ ಭೂತ ಭೂತ ಒಂದೊಂದು ಆಪುಣ ಹಿಡಿದು ದುಂಬು ಗಡಿಯಾರ ಗಡಿಯಾರ ಆಪಿನಂದು ಗಡಿಯಾರ ಆಕ್ಚುಲಿ ಗಡಿ ಆಹಾರವು ಗಡಿ ಆಹಾರ ನಮ್ಮ ಎನ್ನ ಅಮ್ಮನಕುಲು ತುಂಬ ಎನ್ನೋ ಅಂತಿನ್ಗೆ ಬಾಬಾ ಗಡಿಯಾರ ಬಂಡ ಗಡಿಯಾರ ಕೊರ್ಪಿನಿ ಗಡಿಯಾರ ಕೊರ್ಪಿನಿ ಇನ್ನೇನು ಅಂತೇರ್ಗೆ ಬಕ್ಕ ಗೊತ್ತು ಸೊ ಅಂಚ ಆ ಜಂಜಿ ಬೈದಿನ ನಾನು ಈತ್ ಮಲ ಮಲ್ಲ ಮಸ್ತ್ ಮಲ ಮಲ್ಲ ಜಂಜಿ ಬೈದಿನ ಹೋಟೆಲ್ ಉಲ್ಲ ಅದಲ್ಲಿ ಗುಂಡಿ ಬಚ್ಚಿ ಈರ್ನೆಟ ಗುಂಡಿ ಕಟ್ಟಲೆ ನಟ ಗುಂಡಿ ಕಟ್ಟಲೆಯಾ ಸ್ಟೆಪ್ ಕಟ್ಟಗಣ ಯಪ್ಪಾ ಎಂಚ ಕಟ್ಟುನಿಯಾ ಈ ರೈಟ್ ಕಟ್ಲಿ ಪಪ್ಪ ನೈಟ್ ಪಪ್ಪ ನೈಟ್ ಕಟ್ಲೆ ನಾನು ಒಂಜಿ ಇಲ್ಲು ಕಟ್ಟೋಡು ನೆನ್ನಿನಿ ನನ್ನ ಮಗ ಅಲ್ಲಿ ಪೂರ ಬರ್ತದೆ ದಪ್ಪ ಮಾಡಿ ಹೌದು ಇರೋ ಬತ್ತವ ಬಿನ್ ಬಿರ ಬಿರ ಹಾ ನಮ್ಮ ಬೆಡ್ ಮಾಡ್ಬೇಕು ಬೆಡ್ ಬೆಡ್ ಯಪ್ಪ ಇಲ್ಲಿ ಕಟ್ಟು ಮತ್ತೆ ಗೈಸುಲೆ ಯಾನೊಂಜಿ ಏತ್ ಮಲ್ಲ ಆರ್ಟಿಸ್ಟ್ ಪಂಡ ಏತ್ ಶೋಕದ ಮೀನ್ ಬಿಡ್ಪ ಹೇಳ್ತಾರೆ ಇರ್ಲಕ್ಕ ಬಿಟ್ಕೊಂಡು ಮೀನ್ದ ಬೀಲ ಉಲ್ಟತ್ತು ಅಂದ ಗೈಸ್ ಯಬ್ಬಾ ದೆತ್ತಿಲ್ಲ ಸೀಗರ್ಲ ಪಡ್ಡೈದ ಕೊಡ್ಡೈ ಪೋಂಡು ರಾಜರೇ ಬೇದ ಡಿಸೈನ್ ಓಪನ್ಲಿ ತಿಮಿಂಗಿಲನಾ ತಿಮಿಂಗಿಲ ಎಂಚೊಪ್ಪುಂಡು ಅವು ಇಂಚ ಇಂಚ ಮಿತ್ತ ತಿಪ್ಪುನು ಸರಿ ಪಂಡರಿ ಗೈಸ್ ಎಂಕ್ಲೆಗಿತ್ತ ಒಂಜಿ ಫ್ರೆಶ್ ಮೀನ್ ತಿಕ್ಕುಣ ಅತರ ಇತ್ತ ಬಲೆ ವಾಡೊಂದುಲ್ಲೆರ್ ಇತ್ತ ಮೀನ್ ತಿಕ್ಕುಣ ಹಲೋ ತುಲೆ ಬೋಟ್ ರೇ ಹೇ ಇಂಚ ಮೇಲೆ ಸಾನು ತುಲೆ ಅವ್ಲು ಬಲೆ ಪಾಡೊಂದುಲ್ಲೆರ್ ಕುಡ ನಡುಟು ಫ್ಲಾಗ್ ದೀತಿರ್ತಿಲಕಲ್ಲ ದಾದಂದ ಆಕ್ಚುಲಿ ಸತ್ಯ ಗೊತ್ತು ಎಂಕ್ಲೆ ಗೊತ್ತು ಜಿಜಿನಲ್ಲ ದಾದಂದ ಬಲೆ ಪಾಡ್ನ ತೋಜುಂಡು ನಾನು ಬಲೆ ಪಾಡೊಂದುಲ್ಲೆರ್ ಬತ್ತ ಸುತ್ತೊಗು ಮೀನ್ ತಿಕ್ಕುದಂದ ಎಂಕ್ಲೆಗ್ ಒಂತರ ಕೊರ್ತು ಅಂದ್ ಮಾರೆ ಎಂಕುಲು ನಂಜಿ ಕಜಿಪ್ ಮಲ್ದುವ ಫ್ರೆಶ್ ಮೀನ್ ಮಾತ್ರ ಕೆಂ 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 ಮತ್ತೆ ನಮ್ಮ ಇಲ್ಲದ ಪತಾರ್ಪಿನಾರ್ ಮುಲ್ಪಾರ್ದ ಅಂದ ಅಂದ ನಮ್ಮ ಲೀಲಕ್ಕ ಮೀನ್ ಲೀಲಕ್ಕ ಎಲ್ಲ ಮುಲ್ಪನೆ ಎಂಗಲ ಸಾನುತುಲೆ ಅವಲ್ ಪೂರ ಗುರಿಕುಲು ಇಲ್ಲ ಪೋದು ಮಣ್ಣು ಬಾಡ್ನು ಸಾರಿ ಪೊಯ್ಯೆ ಬಾಡ್ನು ಏ ಸಾನು ಬಿಸಿಯಾ ಸಾನು ಬಿಸಿಯಾ ಮನಿ ಫುಲ್ ಜುಜು ಬತ್ತು ಜುಜು ಕಡಪಿನ ಕಲ್ಲು ಮಲ್ತದೆ ಬೀಚ್ ಕಡಪಿನ ಕಲ್ಲು